ಬೊಂಬೈ ಹಿಡ್ದು ಬಂದಾಗ ಮಕ್ಳಿಗೆ ಒಂದು ಗಿಫ್ಟ್ ಅಂದೆ ಕಾಸ್ಟ್ಲಿ ಗಿಫ್ಟ್ ಬತ್ತೊಂಬ ಇದೆ ಐತಲ್ಲ ಅನ್ಬಾಕ್ಸ್ ಮೇಲೆ ಬರೋದು ರೆಸಾರ್ಟ್ ಸರ್ಪ್ರೈಸ್ ದಾದ ಒಂದು ಬಂತಿದೆ ಎಂಕುಲ್ ಒಂದು ಫುಲ್ ಎಕ್ಸೈಟ್ಮೆಂಟ್ ಉಲ್ಲ ರೂಮ್ ಲುಕ್ಸ್ ಕೂಲ್ ನಾನು ಸಾರ್ವತ್ತುಲ್ಯ ಭಯಂಕರ ಪಾಸ್ ಆಯ್ ಅದಾ ಕೈ ಪುಲಿ ಬತ್ತನು ಆಂಬಿಯನ್ಸ್ ಎಲ್ಲ ಕೂಲ್ ಉಂಟು ನೇಚರ್ದ ನಡುಟ್ಟು ಒಂದು ಎಡ್ಡೆ ಫೀಲ್ ತಿಕ್ಕೊಂಡು ಮಾತ ಬಾಯ್ಸ್ ಕೂಲ್ಗು ಜತ್ತೊಂದಿಲ್ಲ ಹೋಯ್ How is the Josh guys? Hi! Are you ready for this Sunday night when WWE champ John? ನಿಕ್ಲೆಗೆ ನಮ್ಮ ಸ್ಟಾರ್ಟಿಂಗ್ ಬಂದಿತ್ತ ವಿಡಿಯೋಡು ಮನೀಶ್ ಬಾಯಿ ಎಂಕ್ಲೆಗೆ ಒಂದು ಗಿಫ್ಟ್ ಪತ್ತೊಂಬ ಐದೇರಿಂದ ರೆಡಿ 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 ರಾಧಾಕಾಂತ್ ಒಂದು ಬಾ ನೋಡಿ ಈ ಪಂಡ್ರಲ್ಲಕೇನು ಜಾ ಲೊಕೇಶನ್ ಲಾಸ್ಟ್ ಬಂಪ ವಿಡಿಯೋ ಫುಲ್ ತೂಲೆ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಗಾಯ್ಸ್ ಎಂಚಲ್ಲರೆ ಸೊ ನಮ್ಮ ಸಮಯ ಬಕ್ಕಿನ ಒಂಜಿ ಲಾಗ್ ಮಲ್ತೊಂದುಲ್ಲ ಒಂಜಿ ಪ್ಲೇಸ್ಗೆ ಬಿದ್ದಾರ್ದ ಒಂಜಿ ರೆಸಾರ್ಟ್ಗೆ ನಮ್ಮ ಒಂಜಿ ಸಮೇತ ತುಲೆ ಜವನೆಲ್ಲ ಬೈದೇರು ಡೋಲ್ ದೀಪಿನಿ ಓಕೆ ಬ್ಯಾಗು ಪಡತಾ ಯಸ್ ಬಾಯ್ಸ್ ದರ್ಶನ ಅಲ್ಪ ಒಂಚೆ ಬಂತೆ ಸೊ ಅಂಚನ ಮೀನಿ ಜೋಶುಡು ಗ್ರೀನ್ವುಡ್ ರೆಸಾರ್ಟ್ ಕಾಪುಗು ಪೋಂದುಲ್ಲ ಚೇತನುಲ್ಲೆ ಎದುರು ನಮ್ಮ ಸುಮಿತ್ ಬಾಯಿ ಇನಿತ ಸಾರಥಿ ಅರ್ನಮೆಕ್ಕೆ ಸೊ ನಮ್ಮ ಸೆಟ್ಟೆ ಪೋಂದುಲ್ಲ ನಿಕ್ಲೆಗ್ಲ ಆವಿತೆ ಮನೀಶ್ ಒಲ್ಲೆಂದು ಮನೀಶ್ಲ ಕೌಶಿಕ್ಲ ಬೈಕ್ಡ್ ಬರೋದುಲ್ಲೇರು ಪಂಡಿಲಾಕ ಒಂದು ವಿಷಯ ಪಂದ್ರೆ ಮತ್ತೆ ಮೇನ್ ವಿಷಯ ಬಂದ ಮನೀಶ್ ಬಾಂಬೆಗೆ ಹೋದಿತ್ತು ಒಂದು 4 ದಿನ ಅಂಚ ಪನ್ನಗ ಎಂಗ್ಲಿಗೆ ಒಂದು ಗಿಫ್ಟ್ ಬತ್ತೊಂಬೈದೆ ಬಂತೆ ಒಂದು ಕಾಸ್ಟ್ಲಿ ಗಿಫ್ಟ್ ಬತ್ತೊಂಬೈದೆ ಐತಲ್ಲ ಅನ್ಬಾಕ್ಸ್ ಮೇಲೆ ಬರೋದು ರೆಸಾರ್ಟ್ ಸರ್ಪ್ರೈಸ್ ದಾದ ಒಂದು ಬಂತಿದೆ ಎಂಕುಲ್ ಒಂದು ಫುಲ್ ಎಕ್ಸೈಟ್ಮೆಂಟ್ ಉಲ್ಲ ಅಡೆಗೆ 19 ಬಂತೆ ಮುಲ್ಕಿ ಅದು ಬರೋನುಲ್ಲೆ ಬಲ್ಲ ಆನ ಜರ್ನಿ ಒಂಜಿರ ಒಂದು ತೂದು ಬರ್ಕ ಎಂಕ್ಲಿತ ಎಕ್ಕಾಡುಲ್ಲ ಯಾನ್ ಬೊಂಬೆ ಹಿಡ್ದು ಬರ್ತೀನಿ ಸಾಕಾದ ಬೋಂಡು ಅಂಚೆ ಎಂಕ್ಲಿತ ಎಕ್ಕಾಡುದಿಲ್ಲ ಅಕ್ಲೆ ಸುರತ್ ಕಾಲದಲ್ಲಿ ಆಲ್ರೆಡಿ ಪಿದಾಡ್ದೇರು ಸುರತ್ ಕಾಲದಲ್ಪ ಯಾನಂತ ಬನ್ನಾಗ ಕಡೆಸಡಿ ಬೊಂಬೆ ಹಿಡ್ದು ಬನ್ನಾಗ ಮಕ್ಳಿಗೆ ಒಂದು ಗಿಫ್ಟ್ ಅಂದೆ ನಮ್ಮ ಟೀಮ್ಗೆ ಕಂದೆ ಎರಡಲ್ಲ ಬಂತಿದ್ವಿ ಎರಡಲ್ಲ ಬಂತಿದ್ವು ದಾದ ಎಂಚಿನ ಪಂದ್ ರಿವೀಲ್ ಮಲ್ಪ ಇದರ್ಗತ್ತೆ ಕೌಶಿಕಣ್ಣ ಪುಯ್ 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 ಜಾಸ್ತಿ ವೇಟ್ ಮಾಡ್ಕೊಂಡು ಓರ್ಚಿ ಹೊಸ ಪುರಂಜನ ಬಕ್ಕೆ ರಂಜಿತ್ ಬಂದು ಬಲಿ ಸರ್ಲೆ ಬಲೆ ಚೆನ್ನ ಒಂಜಿ ಜವನೇರೇನು ಪುರ ಜಿಂಜ ಅದು ಒಂಜಿ ಬಂದುಲ್ಲ ಇನ್ನೊಂದು ಎಲೆಕ್ಟ್ರಿಷಿಯನ್ ಬ್ಯಾಲೆ ಮಂತು ವೈದೆ ಬೇ ನಿಕ್ಲ ಏರೊಂದು ಕನ್ಫ್ಯೂಷನ್ ಉಪ್ಪು ಪದ್ದು ನಮಗೆ ಒಂದೈತೆ ಪದ್ದು ಮಸ್ತ್ ಕಾಸ್ಟ್ಲಿ ಆಯ್ತೆ ಒಂಜಿ ಆಡಿಯನ್ಸ್ ಪೂರ ಬರ್ತದೆ ಫ್ಯಾನ್ಸ್ ಜಾಸ್ತಿ ಆಯ್ತದೆ ಪದ್ದು ಬರ ಪೂಜೆ ಇತ್ತ ಅಂಚ ಪದ್ದು ನಮಗೆ ನಮ್ಮ 50% ಆಫರ್ ಇಲ್ಲ ಇದೆ ನೀನು ಕಮ್ಮಿ ದಿಕ್ಕಿ ನೆಕ್ಸ್ಟ್ ಪಿಕಪ್ ದರ್ಶನ ದೋರಿ ಬರ್ಪೆ ನಿಕುಲೆ ನಿನ್ನ ದರ್ಶನ ನಮ್ಮ ನಿಮ್ಮದ ಶಾನ ಎರಡು ಉಂಟು ಕಮಾನ್ ದರ್ಶನ್ ಎದುರು ಡಾಪನಾ ಇನ್ನು ಜಕ್ಕೆಲ್ ಡಾಪನ ಒಂದು ಟ್ರೈ ಕೊಟ್ಟು ಜನ ಜಾಸ್ತಿ ಹಾಗೆಲ್ಲ ಮೇಯಲ್ಲಿ ಮೇಲೆ ಕುತ್ಕೊಳ್ಳಿಕ್ಕೆ ಆಗ್ತದೆ ಮೇಯಲ್ಲಿ ಮೇಲೆ ಆಗುದಿದ್ರೆ ಮಾತ್ರ ಅಲ್ಲಿ ಗೇರ್ ಹಾಕ್ಲಿಕ್ಕೆ ಕಷ್ಟ ಆದ್ರೆ ಬೇಡ ಸ್ವೈಪ್ ಗೆಸ್ ಇಂಚೆತ್ತ ದರ್ಶನ ಪಿರಾಕುಲ್ಲ ದಾಯಮಂಡ ಗಾಡಿ ಉಂಟೆ ಕಂಜಸ್ಟಾಂಡ್ ದರ್ಶನ ಮನೀಶ್ ಎಂಕ್ಲೆಗೆ ಒಂದು ಗಿಫ್ಟ್ ಬತ್ತೊಂಬೈದರೆ ಬಾಂಬೆ ದಾದ ಕಂದೆಂದು ಗೊತ್ತಿತ್ತು ಅವೇ ಒಂದು ಎಂಕ್ಲೆಗೆ ಒಂದು ಸರ್ಪ್ರೈಸ್ ಇತ್ತ ಒಂದು ಕಾಸ್ಟ್ ಇದೆ ಐಟಮ್ ಬತ್ತೈದಿಗೆ ಎಸ್ ಬ್ರೋ ನಮ್ಮ ಗಾಡಿ ಉಂಟದ ವಿಷಯದ ಬಂದ ಮನೀಶಿಲ್ಲ ಕೌಶಿಕ್ಲ ಬರೋದಿಲ್ಲ ರೀಗ ಅಂಚ ಅಕ್ಲಿ ಸಾದಿ ತತ್ತನ ಅಂಚ ನಮ್ಮ ಅಕ್ಲಿಗೆ ಒಂದು ಕಾತೊಂದಿಲ್ಲ ಜವನರು ಒಳ್ಳೆ ಗೊತ್ತಿಲ್ಲ ಬರ್ತಾರಾ ಅಲ್ಲ ಟೂರ್ಡ್ ಪೋನಾಗ ಇಂಚಿನ ಹಾಕುಲ್ ಪರಲ್ಲ ಒಂಜಿ ಮ್ಯಾಪ್ ಅಂತ ಒಂಜಿ ಬೈದ ಊಸ್ ಕೈಕುಲು
ಫೈನಲಿ ರೆಸಾರ್ಟ್ ಎತ್ತಿ ಪಾಡ್ನೆ ನೂಕುಡು ಪಾಡ್ನೆ ಸೀರಿಯಸ್ ಅದು ಬಂತ ಮ್ಯಾಪು ಓ ಗೂಗಲ್ ಮ್ಯಾಪ್ ಲೀತ್ ಲೇಟ್ ಆಯ್ರೆ ಕಾರಣೋದಿಲ್ಲ ಕಾರಣಕರ್ತೆ ಇನಿತ ಪ್ರಮುಖ ಸೂತ್ರಧಾರಿ ಅಡಬೆಗ್ ಒಂಜಿ ಮ್ಯಾಪ್ ಗೊತ್ತಿಜ್ಜಿ ಲೊಕೇಶನ್ ಎಂದ ಪಂಚ ಮೂಲ ಮಿಸ್ಕಮ್ಯುನಿಕೇಶನ್ ಆತೆ ವಿಷಯ ಆತೆ ಒಂಜಿ ಕಾಪು ಕ್ರಾಸ್ ಪನ್ನಗ ಕಾಪು ಕ್ರಾಸ್ ಪನ್ನತ್ ಕಾಪು ದಲ್ಪ ಕ್ರಾಸ್ ಎಂಕ ಕಾಪು ಕ್ರಾಸ್ ನೆಕ್ಲು ಕಾಪು ಕ್ರಾಸ್ ಮ್ಯಾಪ್ ಓಪನ್ ಮಲ್ದಿಜೆ ಓಪ್ ಮ್ಯಾಪ್ ಮಲ್ಪಂದಂತ ಶೋ ಲೆಕ್ಕ ಬೈದೆ ಉಡುಪಿ ಎಣ್ಣೆ ಉಡುಪಿ ಹೆಂಗ್ ಗೊತ್ತು 4 ಕಿಲೋಮೀಟರ್ ತಿರುಗಿ ನಾಚಿಗೆ ಎಟ್ಟದು ಬೈದೆ ಹೋಯ್ ಬ್ಯಾಗ್ ಒಂದಿಲೆ ಮಿತ್ತು ಹೊರಗಡೆ ಕೀ ಕೊರ್ತೆ ಕೀ ಕೊರ್ರೆಗೆ ನಂದಿಜ್ಜಾಲೆ ಒಂದು ಪ್ರತಿ ಗ್ಯಾಂಗ್ ನಿಬ್ಬ ಸುಪ್ಪ ಜಸ್ಟ್ ಖಾಲಿ ನಿಬ್ಬೆತ್ತು ಕಾಲಿ ನಿಬ್ಬೆತ್ತು ಶಪ್ರಿ ನಿಬ್ಬ ಪ್ರೋ ಮ್ಯಾಕ್ಸ್ ಶಪ್ರಿನ ಬೈಡಿಂಗ್ ನೂಬ್ರಗೆ ಬತ್ತ ಇಂಗ್ಲಿಗೆ ನೆಟ್ ರಿಸೆಪ್ಷನ್ಗೆ ಬರ್ತದೆ ಕೀ ದೆತ್ತೋ ನೀ ಮಿತ್ತ ರೂಮ್ ಕೊಡ್ತಾರೆ ವರಿ ಬ್ಯಾಟ್ ಲಗಡಿ ಪೋಯ್ ಮಿತ್ತು 2 ನಿಮಿಷ ಬರ್ಪೆ ದನಿ 2 ನಿಮಿಷ ಬರ್ತೆ ಏ ಕ್ಯಾಮ್ ನಿಂದುಂಡಾ ಪತ್ತೊಂಬೈದು ಓಕೆ ಸೊ ಪ್ಲೇಸ್ ಲುಕ್ಸ್ ಕೂಲ್ ಆ್ಯಂಡ್ ಡಿಲೀಟ್ ಮಾಡ್ತದ ಅಂಡಿ ಹಾಗೆ ತಿರ್ತ ಆಗಲ್ಪ ಇಮೇನ್ ಇದು ಎಂಟ್ರಿ ಪಾಯಿಂಟೇ ಕುಶನ್ ನಾಟ್ ಬ್ಯಾಡ್ ಒಂದು ರೂಮ್ಗೆ ಮತ್ತೆ ಕುಲೆ ಯಾವ್ದೋ ಮಿತ್ತದ ಕಕುಸ ರೂಮ್ ಲುಕ್ಸ್ ಕೂಲ್ ದರ್ಶನ್ ಆನ್ಲಿ ಎಲ್ಲಟ್ಟಿಗೆ ಒಂದ ಕಕುಸ ವಾವ್ ಏ ಜೆತ್ತುದು ಮೀ ಓದಿಯಾ ನೆಟ್ ಬಲ್ಲ ಸತುಲೆ ನೆಟ್ ಒಂಜಿ ರೂಮ್ ಸೆಂಚ್ ಒಂತುಲೆ ಬಲೆ ಅಷ್ಟೊಂಜಿ ಪಂಡೇರು ಒಂಜಿ ವಾವ್ ಸ್ಪೇಷಿಯಸ್ ಅದ ಆಸಮ್ ನೆಟ್ ಒಂಜಿ ಏತ್ಯ ಒಂಜಿ 1 2 3 4 ಲೈನ್ ಆಜ್ ಜನ ಕುಲ್ಲೊಲಿ ಬಾಯ್ಸ್ ಸಿಗದೊಂತಾರೆ ಇಜ್ಜಿ ರೂಮ್ ಮಾತ್ರ ಸಖತ್ ಉಂಡವ ಅದ ಆಂಬಿಯನ್ಸ್ ಎಲ್ಲ ಕೂಲ್ ಉಂಡು ನೇಚರ್ದ ನರೊಟ್ಟು ಒಂದು ಎಡ್ಡೆ ಫೀಲ್ ತಿಕ್ಕೊಂಡು ಜಿಗ್ಗ ಟಿವಿ ಹೌದಾ ಅದ ಅವು ಜಿಯೋ ತರ ರೌಟರ್ ಟಿವಿ ಹಾಟ್ಸ್ಪಾಟ್ ಬೊಕ್ಕ ಅಂದ್ರೆ ಎಂದು ಮಕ್ಕಳು ಕಾಂಪ್ಲಿಮೆಂಟರಿ ಅದು ಬರ್ಪಿನ ಮೀರ್ಲ ಬಲ ಕೊಡೊಂಜಿ ರೂಮ್ ಪೋಯ್ ರೆಸಾರ್ಟ್ ಅಂತ ಮಲ್ಲನೆ ಉಂಡು ಇಂಕು ಲಾಸ್ಟ್ ಟೈಮ್ ಹೋತಿನ ರೆಸಾರ್ಟ್ ಈತ್ ಸ್ಪೇಷಿಯಸ್ ಇಜ್ಜಂಡದ ಚೂರು ಕಮ್ಮಿ ಇತ್ತು ಮೂಲು ರೂಮ್ಸ್ ಆವಾಡು ಕ್ಲೀನ್ಲಿನೆಸ್ ಆವಾಡು ಮಸ್ತ್ ಖುಷಿ ಅಂಡ್ ಇಂಕ್ ಇಂಡೋರ್ ಗೇಮ್ಸ್ ಔಟ್ಡೋರ್ ಗೇಮ್ಸ್ ಮಾತೊಂಡ 1 by 1 ಎಕ್ಸ್ಪ್ಲೋರ್ ಮಲ್ಪ ಅತುಲೆ ಈ ರೂಮ್ದಲ್ಲ ಓಕೆ ನಮ್ಮ ಒಂಜಿ ನೇಬರಿಂಗ್ ರೂಮ್ ಬರಿತ್ತ ಸಿಂಗಲ್ ಬೆಡ್ರೂಮ್ದ ಬಟ್ ಶೋಕುಂಡು ಸಿಂಗಲ್ ಬೆಡ್ ಡಬಲ್ ಬೆಡ್ ಹೌದು ಸಿಂಗಲ್ ಬೆಡ್ ಇದ ಕಪಾಟ್ ಫೆಸಿಲಿಟಿ ಉಂಡು ಟಿವಿ ಮಾತ್ರ ಸೂಪರ್ ಉಂಡ್ಯಾ ಟಿವಿ ಎಲ್ಲ ಉಂಟು ಟಿವಿ ತೋಜ ಟಿವಿ ಉಂಟು ವೈಫೈ ವ್ಯವಸ್ಥೆ ನೋಡ್ಕೊಳ್ಳಿ ಬಟ್ ಅಡ್ಡೆ ನೀಟ್ ದೀತೇರು ಮಾತ್ರ ಖುಷಿ ಆಯ್ನವೆ ಒಂದು ನಿಮಿಷ ವಾಶ್ರೂಮ್ ವಾಶ್ರೂಮ್ ಕ್ಲೀನ್ ಅಂಡ್ ಹೈಜೀನ್ ಅದು ವಾಶ್ರೂಮ್ ಅನ್ಬಾಕ್ಸಿಂಗ್ ಎಂಕುಲೆ ನಾನು ಮಲ್ಪುಂಡು ಎಂಕುಲು ಪೋಯ್ನ ರೆಸಾರ್ಟ್ ಎಂಕುಲು ಪೂರ ಡೀಟೇಲ್ಸ್ ಕೊರ್ಪ ಪ್ರತಿಯೊಂದು ರೆಸಾರ್ಟ್ ಬತ್ತಲಂಡ ಪ್ರತಿಯೊಂಜಿ 360 ಅದು ಪೂರಲ ತೋಜವ ಒಂದು ರೂಮ್ ಅಂದತ್ತು ಟಾಯ್ಲೆಟ್ ಲೈಕ್ ಅತ್ತನ ವಾಶ್ರೂಮ್ ಬಾತ್ರೂಮ್ ಪೂರ ಹೈಜೀನ್ ಬೇಸಿಕ್ ನೀಡ್ ಅತವ ಬೇಸಿಕ್ ನೀಡ್ ಪೂರ ರೂಮ್ ಬರ್ತಿನ ಕ್ಲೀನ್ ಕಾಂಪ್ಲಿಮೆಂಟರಿ ಬೆಸ್ನರಿ ಸೋಪ್ ಪೂರ ಒಂಜಿ ಕಾಂಪ್ಲಿಮೆಂಟರಿ ಯಸ್ ಈ ಜನ ತುಲೆ ಎಂಗ್ಲ ಬೈಕ್ ಬತ್ತ ಎಂಗ್ಲ ಚೂರ್ಲ ಬಚ್ಚಿಲ್ದೆ ಐದು ಇದೇ ಬಣ್ಣ ರೆಸಾರ್ಟ್ ಸೂಪರ್ ತುಲೆ ಎಂದು ಎಂಕ್ಲೆ ಮಸ್ತ್ ಖುಷಿ ಆಯ್ನೆ ಒಂಜಿ ಹೋಲ್ ಸ್ಕೂಲ್ ದಲ್ಲ ಹಾಕೊಂಡು ಪಿದ ಇರ್ದ ಗುತ್ತುದ ಅದೇ ಪೋಪ ನಮ್ಮ
ಆಂಟಿಕ್ ಲೆಕ್ಕ ಉಂಟು. ಆಂಟಿಕ್ ಅವಲ್ಲ ಚಲೋ ಹೋಯ್ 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 ಇದ ಎಕ್ಸ್ಟೀರಿಯರ್ ಗೆ ನಿನ್ನೆ ಅಲ್ಲ ಉಲ್ಲ ಒಂಥರ ಓಲ್ಡ್ ಸ್ಕೂಲ್ ಲೆಕ್ಕ ಒಪ್ಪನ್ ಹೆಡ್ ಉಂಟು ಆಂಬಿಯನ್ಸ್ ಫುಲ್ ಫ್ರೆಶ್ ಉಂಡು ಎ ಸಿ ಫ್ಯಾನ್ ಬಿಡಿ ಅವು ಕಾಂಪ್ಲಿಮೆಂಟರಿ ಅವು ಪೂರ ಇತ್ತಿನಲ್ಲಿ ಅಲ್ಲ ಪ್ಲೇಸ್ ಪಾಸ್ಯ ಹೆಂಗ್ ಖುಷಿಯಾನ್ ಅದಾ 4 ಜನಕ್ಕೆ ಸಜೆಸ್ಟ್ ಮಲ್ಪಲಿ ಪೂರ ಫೆಸಿಲಿಟಿ ಕೊಡ್ತೇವೆ ಅದೇ ಎಂಕುಲ್ ಇಂಚಿನ ಲಾಗ್ ಸುರುಕತ್ತೆ ಎಂಕುಲ್ ರೆಸಾರ್ಟ್ ಅವಡೆ ಎಂಕಲ್ನ ಚಾನಲ್ ನಿಕ್ಲೆ ಪಾಕ ವಿಡಿಯೋ ತೂವರಿ ರೆಸಾರ್ಟ್ ನೈಟ್ ಔಟ್ ಟ್ರೀ ಹೌಸ್ ಇಂಚ ತಿರ್ಗೊಂದುಪ್ಪ ಬಟ್ ಮುಲ್ತ ಒಂಜಿ ಎಂಕ್ಲೆಗ್ ದಾದಾನ ಒಂಜಿ ಕ್ಲೀನ್ಲಿನೆಸ್ ಮಾತ್ರ ಮಸ್ತ್ ಇಷ್ಟ ಓಲ್ಲ ಆತೆ ಕ್ಲೀನ್ ದೀವೊಂದುಲ್ಲೇರು ಅಲ್ಪ ಅಲ್ಪ ಸ್ಟಾಫ್ ರನ್ನಿಂಗ್ ಉಲ್ಲೇರು ಗೊಬ್ಬೆರಲ್ಲ ಆತೆ ಕಂಡ ಬಟ್ಟೆ ಜಾಗಿ ಉಂಟು ಜಾವನೇರು ಸೆಟ್ ಆತಂದೆ ಅತುಲೆ ಮಂಡೆ ಫೆಟು ಅಂಚ ಮಲ್ತೊಂದುಲ್ಲೆ ಕಂಪ್ಲೀಟ್ ಒಂದು ಫುಲ್ ರೆಸಾರ್ಟ್ ಅಲ್ಪ ರೈನ್ ಡ್ಯಾನ್ಸ್ ದೊಂಡಿಗೆ ಪ್ಲೇಸ್ ಆಕ್ಚುಲಿ ನಮ್ಮ ನೈಟ್ ರೈನ್ ಡ್ಯಾನ್ಸ್ ಮಾಡ್ತೇವೆ ತೋಜ ಇಡ ಬತ್ತನ ನಿಕ್ಲಿಗೆ ಒಂಜಿ ವಾಲಿಬಾಲ್ ಗೊಬ್ಬರಲ್ಲ ಒಂಜಿ ಎಡ್ಡೆ ಫೆಸಿಲಿಟಿ ಅವು ಥ್ರೋಬಾಲ್ ವಾಲಿಬಾಲ್ ಗೊಬ್ಬರ ವಿವರ್ಸ್ ಗೊತ್ತಾಗ್ಬೋದು ಹಂಗೆ ಅನ್ಕೊಂಡು ಗೊತ್ತಂಡ ಒಂದು ಪಾಸ್ ಆಯ್ನೆ ರಟ್ಟೆ ಹಚ್ಚಿದೆತ್ತೆ ನಿಕ್ಲಿಗೆ ಗಿಡಕ್ಕೆ ಬತ್ತಂಡ ಇಂಚಿನ ಫೆಸಿಲಿಟಿ ಎಲ್ಲ ಉಂಡು ಗೊತ್ತಂಡ ಪಣ ಮನಸ್ಸಿ ಸತ್ಯ ಮಾತ್ರ ಖುಷಿ ಜಾಗಲ ಮಲ್ಲ ಉಂಡು ನಾನು ಸರ್ವತ್ತುಲ್ಲೆ ಭಯಂಕರ ಪಾಸ್ ಅದಾ ಕಾಯಿಂಡು ಕೈ ಪುಲಿ ಬತ್ತನು ಫೇಸ್ ಕೆಲಸದ ಸ್ಟೋರಿ ಅಂಡ್ ಕಾಯಿಂಡು ತ್ರೋಬಾಲೆ ಗೊಬ್ಬಲಿ ವಿಡಿಯೋಗೆ ಬತ್ತನ ಒಂದು ಪೂರ ಫೆಸಿಲಿಟಿ ಉಂಡು ನಮ್ಮ ತೋಜಾವನತ ಕಮೆಂಟ್ ಸೆಕ್ಷನ್ ಗ್ಯಾರಂಟಿ ಕಮೆಂಟ್ ಸೆಕ್ಷನ್ ಗ್ಯಾರಂಟಿ ಥ್ರೋ ಬಾಲ್ ನಿಕ್ಲು ವಾಲಿಬಾಲ್ ಗೊಬ್ಬರ ನಮ್ಮ ಕಮೆಂಟ್ ಪರ ನಮ್ಮ ಇಗ್ನೋರ್ ಮಲ್ಪ ನಿಖುಲ್ ಎನ್ನು ದುಪ್ಪಾರು ನಿಖುಲ್ ಎನ್ನು ದುಪ್ಪಾರು ಮ್ಯಾಚ್ ಓ ಅಣ್ಣ ಈರ್ ಕಾರ್ಡ್ ದೆಪ್ಪರ ಪೋಚಿ ಒಂಜಾರ ನಿಮಿಷ ಪಾಸೆ ಬರ್ತಿಲ್ಲ ಪಾಡಿ ಒಂಜಿ ಗೊಬ್ಬನ ಪೆಟ್ಟಿಗೆ ಝೂಮ್ ತೋಜ ಬಲ ತೋಜವ್ಯಾ ವಿವರ್ಸ್ ಗೊತ್ತಾವಡು ಇಂಚಿನ ಅವಸ್ಥೆ ಮಾರ ಇಂಚಿನ ಪಾಡಿ ಏರೆಗ್ಲ ಬರ್ಬೇಕು ಸತ್ಯ ಒಂಜಿ ಬಾರಿ ಬೇಜಾರದ ಸಂಗತಿ ಅಪರೂಪ ಗೊಬ್ಬನ ಅಂಚ ಆಪಣ ಇಡೀ ರೆಸಾರ್ಟ್ಗೆ ಬತ್ತಿನ ಹಾಕ್ಲಿಕ್ಕೆ ಉಪ್ಪು ನೆಟ್ ಒಂದು ಕಾಂಪ್ಲಿಮೆಂಟರಿ ಜಿಮ್ಮದ ಪ್ಯಾಕೇಜ್ ಉಂಟು ನೆಟ್ಟೆ ಅದಾ ಸತ್ಯ ఒక ವಿತ್ ಫುಲ್ ಸೆಕ್ಯೂರಿಟಿ ಸೆಕ್ಯೂರಿಟಿ ಪ್ಲಸ್ ಸೆಕ್ಯೂರಿಟಿ ತೋಜ ಸರ್ Z+ ಸೆಕ್ಯೂರಿಟಿ ಎಂಕ್ಲೆ ಗೊತ್ತಾ ಆಯ್ತು ತಂದರೆ ನೆಟ್ ಬರ್ತೀನಿ ಗೊಬ್ಬಲೆ ಬಾಯ್ ಏರ್ಪುರ ನಮ್ಮ ಗ್ರೀನ್ವುಡ್ ರೆಸಾರ್ಟ್ ಬರ್ಪಿನ ಹಾಕ್ಲಿಕ್ಕೆ ಒಂದೊಂದು ಅವಕಾಶ ಮತ್ತೆ ಸೀದಾ ಬರ್ತದ ಒಂಜಿ ಫಿಟ್ನೆಸ್ ಪರೀಕ್ ನಾಕ್ಲೆ ರೆಸಾರ್ಟ್ ಬತ್ತ ತಿರುಗಾರ ಬಂದಿತ್ತು ನನಗೆ ಬಂದಿತ್ತು ಸೀದಾ ಬಲೆ ಗ್ರೀನ್ವುಡ್ ಖಾಲಿ ರೆಸಾರ್ಟ್ ಗೇಮ್ಸ್ ಪೂಲು ಪೂರ ಕಾಮನ್ ಆತುಪ್ಪ ಇಡೀ ಬತ್ತಿನ ಜಿಮ್ ಒಂಜಿ ಕಾಂಪ್ಲಿಮೆಂಟರಿ ಸೊ ನಮ್ಮ ಜಿಮ್ ತಪ್ಪ ಅರಿಜಿ ರೆಸಾರ್ಟ್ ಬತ್ತಿನಾನಿಲ್ಲ ಚಿಕ್ಕದಾಗಿ ಚೊಕ್ಕದಾಗಿ ಉಂಟು ಅಡ್ಡೊಂಡಿಯಾ ಪಾಸ್ ಎಂಚಾಂಡ್ ಕ್ಯಾಂಪ್ ಅನ್ಕೋ ಸಜೆಸ್ಟ್ ಮಲ್ಪುನಾಂಡ ಎಡ್ಡ ಪ್ಲೇಸ್ ಟೈಮ್ ಈಸ್ 4:41 ಸಮಯ 4:41 ಓಕೆ ಓಕೆ ವಿಶಲ್ ಪಾರ್ದು ಬಲ್ಲ ಓಕೆ ಓಕೆ ಲಾಕ್ ಪಾರ್ದು ಬಲ್ಲ ಕೀ ಒನ್ ಓಲೆ ಮಾತ ಬಾಯ್ಸ್ ಸೌಂಡ್ಲೆಸ್ ಮಾಡ್ಲಿ ಯಾ ಫುಲ್ ಗುಜ ತಂದುಲ್ಲ ಪೈ ಯಸ್ ಬಲೆ ಬಾಯ್ಸ್ ಮೇರ್ನ ಅರ್ಧ ಚುಚ್ಚಿದ್ದೀನಿ ಐಫೋನ್ ಉಂಟು ಆಯ್ತಾ ಟೂ ಕೋಲ್ಡ್ ಚಳಿಗಾಲಕ್ಕೆ ಬೈದ ಅಲ್ತಲಾಗಿ వచ్చి పెట్టు కూర కాయుండు ಹೌದಾದ ಸ್ವಿಮ್ಮಿಂಗ್ ಆ ನಮ್ಮನೆ ಕೈಕಾರ ಹಾಕಿದ್ವಿ ರಿವರ್ಸ್ ಮೆಲ್ಲ ಮತ್ತೆ ಅಂಕಿ ಹಾಕೊಡ್ತೀನಿ ನಾನು ಅದೇ ಬಿಟ್ಟ
ನಿಬ್ಬಾಸ್ ಮುಖನ ಒಂಜಿ ಶಕ್ತಿ ಪ್ರದರ್ಶನ ಮಲ್ಕೊಂಡಿಲ್ಲ ಜನ ಗಟ್ಟಿಲ್ಲ ತೋಜಾವ ವಿಷಾತಿ ಎರಡು ಜನ ಲಾಗಿವರೆಗಿತ್ತ ತೂಕ ಯಾಸ್ ಅದು ರಾಂಗ್ ಲ್ಯಾಂಡಿಂಗ್ ಅದು How is the Josh guys? ಮೂಲ ನಿಕ್ಲೇನ ಫಂಕ್ಷನ್ ಇತ್ತಲ್ಲ ಮಲ್ಪೊಲಿ ತೋಲೆ ಇಂಚಿನ ಮಸ್ತ್ ಕಲ್ಚರಲ್ ಪ್ರೋಗ್ರಾಮ್ಗಳು ಒಂದೊಂದು ಎಡ್ಡೆ ಲೊಕೇಶನ್ ಆ್ಯಕ್ಚುಲಿ ನಿಕ್ಲೆಲ್ಲ ಬರೋಲಿ ನಾವು ಪನ್ನೊಂದಿಲ್ಲ ಇಂಚಿನ ಶೂಟ್ ಪೋರ್ ಎತ್ತಿನ ನಿಕ್ಲೆ ಬತ್ತ ಮಲ್ಪೊಲಿ ಲೊಕೇಶನ್ ಒಂಜಿಗಳಿಗೆ ನಾನು ಎಂಪರ್ ಮಲ್ದೇರಿ ಹೆಂಗೆ ಅವೇ ಒಂದು ಬೇಜಾರಾತಿ ಎಂಪರ್ ಹೆಂಗೆ ಗೊಬ್ಬರ ಸೇರ ಒಂದಿದ್ದೇವೆ ಮೂಲನ್ ತೂವಲಿ ಟ್ರೀ ಹೌಸ್ ಉಲ್ಲ ಎಂಚೊಂಡು ದಾದಂದು ತೂಕವರ ಫುಲ್ ತೂಯರ್ಲ ಖುಷಿ ಆಪ್ನ ಪೆದ ಮೀಟು ಸ್ವಿಮ್ಮಿಂಗ್ ಪೂಲ್ ಬಲೆ ಎಂಚೊಂಡು ತೂಕ ಓಹೋ ವಾವ್ ಸೊಪ್ಪ ಬುಂಡು ಮಾರೆ ಶ ಇಂಚಿನ ಇಂಟೀರಿಯರ್ ಸೆಟ್ ಉಂಡು AC ಬೇಸಿಕ್ ದಾದ ಮಾತ ಉಂಡು ಬೋರ್ಡ್ ಪೂರ ಉಂಡು ಬಟ್ ಇಂಟೀರಿಯರ್ ಮಾತ ಸೂಪರ್ವಾದುಂಡು ಕಾಂಡೆಲ್ಲ ಹಾಕಿದ್ದು ರೂಮ್ ಹಿಡ್ದು ಇದೇ ಬಂದಾಗ ಇಂಚಿನ ನೋಟ ಎತ್ತಂಡ ನಿಕ್ಲೆಗೆ ನಮ್ಮ ಸ್ಟಾರ್ಟಿಂಗ್ ಪಂದಿತ್ತ ವಿಡಿಯೋಡು ಮನೀಶ್ ಬಾಯಿ ಎಂಕ್ಲೆಗೆ ಒಂದು ಗಿಫ್ಟ್ ಪತ್ತೊಂದು ಬೈದೇರಿಂದು ಬಾಂಬೆ ಇರ್ದು ದಲ ಬ್ಯಾಡ್ ಲಕ್ ಇದ್ದಲ್ಲ ಕಲ್ಲನ್ ಬಾರ್ದು ಗೊತ್ತಿಜಾರತ್ತ ಗಿಫ್ಟ್ ಇದ ಬ್ರೋ ಈ ಕನಪ ಬಂತಂದ ಏನು ಆಡಿಯನ್ಸ್ ದ ಪೂರ ಬಂದ ಆತನು ಅದ ಬಲೆ ಬಲೆ ಬಾಯ್ಸ್ ರೆಡಿ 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 ದಾದಾ ಕಂತ ಬಾ ನೋಡಿ ಈ ಪಂಡ್ರಲ್ಲಕೇನು ಜಾ ಅವು ಗ್ರೀನ್ ಸ್ಕ್ರೀನ್ ಗಿಫ್ಟ್ ದಾದಾ ಈತ ಬಿಲ್ಡಪ್ ಕೊಡ್ತೀನಿ ಅಲ್ಲ ಬಾಕ್ಸ್ ಒಂದು ಬಂದಿತ್ತ ಬಾಕ್ಸ್ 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 ದಾದಿ ಅಲ್ಲಿಂದ ಇಲ್ಲಿಯ ಬಾಕ್ಸ್ ಮಾರೆ ಗಾಯ್ಸ್ ನಿಕ್ಲೆಗೆ ಪಂತಿನ ಒಂದುವೇ ನಮ್ಮ ದುಂಬುದ ವಿಡಿಯೋ ಪೂರ ಇನ್ಸ್ಟಾ 360 ಫ್ಲೋ ಪ್ರೋನ್ ಯೂಸ್ ಮಾಡ್ತು ಮಲ್ಪ ಶೇರ್ಸ್ ಕೊಡ್ಲೆ ದಾದಾ ರೇಟ್ ರೇಟ್ ತುಲೆ ರೇಟ್ ಇತ್ತು MRP ऊपर टॉप में बोलूंगा क्या भाई इधर क्या है 20,000 समथिंग ओ मनीष की शाउट आउट लेट्स अनबॉक्स दिस जय Insta 360 Flow Pro इट्स वेरी स्लो ಓಹೋ ಅರೆ ತುಲೆ ए सुमित जोश कोरिया है जय दी ಒಂತೆ ಜೋಶು ಒತ್ತಾಯದ ಜೋಶು ಮತ್ತೆ ಅದು ಜೋಶ್ ಬ್ಲಾಕ್ ಯಾ ಬ್ಲಾಕ್ ಬ್ರೌನಿ ಗ್ರೇ ಗ್ರೇ ಕಿಮ್ಮಲ್ ಐ ಅಪೀಲಿಂಗ್ ಅದನ್ ಬರ ವಾವ್ ಇದು ಸಿಸ್ಟಮ್ ತುಲೆ ಎತ್ ಕ್ಲಿಯರ್ ಅದನ್ ಟ್ರಾನ್ಸ್ಪರೆಂಟ್ ಅದನ್ ತುಲೆ ಪೂರ ಡೈರೆಕ್ಟ್ ಹೋಜುನಾ
ಲೈಕ್ ಉಂಡದ ಇಟ್ಸ್ ನೈಸ್. ಎಸ್ ಆಯ್ತು ಈಗ ಒಂಜಿ ಮ್ಯಾಗ್ನೆಟಿಕ್ ಕ್ಲ್ಯಾಂಪ್ ಕೊರ್ದು ಪೊಡು ಈ ಜಿನ್ನೈನ್ ಕೂಡ ಆರ್ಡರ್ ಕೊರಡಾವು ಉಂಡಾ ಹಾ ಕೊಡ್ತೇವೆ ಆನ್ ಆಗಲಿ ಆಯ್ತು ಆನ್ ಮಾಡ್ತಾನೆ ಭಯಂಕರ ಮಾರ ಕಲ್ತದ್ಲ ಅಂತಲ್ಲಿ ಆನ್ಲ ಮಲ್ತೆ ಕ್ಲ್ಯಾಂಪ್ ಟ್ಯಾಪ್ ಟ್ಯಾಪ್ ಖಾಲಿ ಮ್ಯಾಗ್ನೆಟ್ ಪುಷ್ ಮಾಡು ಯಾತಿ ಅಲ್ಲ ಎಡ್ಡೆ ಜಾಲಿ ಆಡಿ ಮಾತ್ರಿ ಸೈಕಂಡ್ ಬಾಯ್ಸ್ ಮನೆಲ್ಲ ಬಂದುಲ್ಲೆ ಒಂದು ಎಡ್ಡೆ ಮೆಮೊರಿಯಬಲ್ ಪರ್ಫಾರ್ಮೆನ್ಸ್ ಇನ್ನು ಮುಲ್ಪ ಗ್ರೀನ್ವುಡ್ ರೆಸಾರ್ಟ್ ಇದೆ. ಸೊ ಇನ್ನು ನೈಟ್ ದ ಲಾಗ್ ನಮ್ಮ ಮುಲ್ಪ ವೈಂಡ್ ಅಪ್ ಮಲ್ತೊಂದಿಲ್ಲ. ಸೊ ಎಲ್ಲ ಕಾಂಡೆ ಮಾತಾಡ್ತೀನಿ ಮಾರ ಇರ್ಬೋದು. ಸೊ ಎಲ್ಲ ಕಾಂಡೆ ನಮ್ಮ ಮುಲ್ಪರ್ದು ವಿಡಿಯೋ ಕಂಟಿನ್ಯೂ ಮಲ್ಪ. ವಿ ಹ್ಯಾಡ್ ಅ ಫ್ಯಾಂಟಾಸ್ಟಿಕ್ ಡೇ ಇನ್ ಗ್ರೀನ್ವುಡ್ ರೆಸಾರ್ಟ್. ಸಜೆಸ್ಟ್ ಮಲ್ಪುನ ಲಗ್ಲಿಗ್ಲೆ ಫ್ಯಾಮಿಲಿ ಒಟ್ಟಿಗೆ ಬರ್ರೈತನ್ ಬಂದ ಸೂಪರ್ ಪ್ಲೇಸ್. ಫ್ರೆಂಡ್ಸ್ ಇಂಚೆ ಬರ್ತದ ನಿಕ್ಲೆಗ್ ಓಲ ಬರ್ಡೇ ಒಕೇಶನ್ಸ್ ಇತ್ತಂದ ಆತಂದ ಹೋಗಂಡಲ್ಲ ನಿಕ್ಲೆಗ್ ಇಲ್ಲೇ ಮಟ್ಟದ ಔಟ್ಡೋರ್ ಒಕೇಶನ್ಸ್ ಮಲ್ಪೇರ ಇತ್ತಂದ ಸ್ವಿಮ್ಮಿಂಗ್ ಪೂಲ್ ರೂಮ್ಸ್ ಅಂಚದಲ್ಲ ಬೋರ್ಡ್ ಇತ್ತಂದ ಬಂದಾಂಡ ಬಿಂದಾಸ್ ಆದ ಗ್ರೀನ್ವುಡ್ ರೆಸಾರ್ಟ್ ಬೆಸ್ಟ್ ಪ್ಲೇಸ್ ಬರಲಿ. ವಿ ಕ್ಯಾನ್ ಸಜೆಸ್ಟ್. ಸೈನಿಂಗ್ ಆಫ್ ಫ್ರಮ್ ಸೈನಿಂಗ್ ಆಫ್ ಎಲ್ಲ ಕಾಂಡೆ ಕಂಟಿನ್ಯೂ ಆಯ್ತಾ ಅಂದೆ ಫ್ರೈಡೆಗೆ ರಾತ್ರಿ ಗುಡ್ ನೈಟ್ ಟೇಕ್ ಕೇರ್ ಬೈ ಬೈ. ಅಂತೂ ರಾತ್ರಿ ಎಂಜಾಯ್ ಮಾಡ್ತದ್ದು ಇತ್ತ ಲಕ್ಕಿನ ಹತ್ರ ಮಾತಿರಲ್ಲ. ಸೊ ಓಲಿ ಜವನಿಯರು ಜವನಿಯರು ತುಂಬ ಫಸ್ಟ್ ತೂಲೆ ಬೇಕಾಂಡೆ ರೆಸಾರ್ಟ್ ಇಂಚೆ ತೋಜು ಮಸ್ತ್ ಲಾಯ್ಕೊಂಡು ರೆಸಾರ್ಟ್ ಇಂಕ್ಲು ಮತ್ತು ಸರಿಯಾದ ಎಂಜಾಯ್ ಅಲ್ಲ. ಒಂದು ನಿಮಿಷ ನಿಕ್ಲಿಗೆ ನಿಮಗೆ ಶೋಕದ ಸ್ಪೇಸ್ ತೋಜಾವ ಸ್ಲ್ಯಾಪ್ ಮಿತ್ತು ಲಾಯ್ಕು ಎಟ್ಟು ನಿಕ್ಲೆ ಕುಂಟ ಜರ್ತಾನೆ ಬರ್ತಾನೆ ಊರೊಂದು ವ್ಯವಸ್ಥೆ ಮುಲ್ಕಿತ್ತು ಟಾಪ್ ಸ್ಲೈಟ್ ಕಾಂಡರು ನಂಗೆ ಮಡಿಕೇರಿದ ಫೀಲ್ ತಿಕ್ಕು. ದರ್ಶನ್ ಎಂಚ ಇತ್ತನ್ ಪ್ಲೇಸ್ ಹಾ ಅವು ಎಂಚಿನ ಉಂತೊಂದಿನ ಫ್ರೆಂಡ್ಸ್ ಮಾತ ಬರ್ತಾನೆ ಎಡ್ ಸ್ಪಾಟ್ ಅದಾ ಲವರ್ಸ್ ನಕ್ಲೆಗ್ಲ ಕ್ಯಾಮರಾ ಮೂವ್ ಕಪಲ್ಸ್ ನಕ್ಲೆಗ್ಲ ಜಾಲಿ ಪ್ಲೇಸ್ ಕಾಡೆ ನೀರಿಡ ಮೇದು ಮೇದು ದಂಡ ಬ್ಯಾನ್ ಆಯ್ತು ಅತ್ತ ಕಪಲ್ಸ್ ಪನ್ನಾಗ ಅವು ಎಂಚ ಫುಲ್ ನಾಚಿಗೆ ಮಾತತಿ ಅವು ರೂಮ್ ಮಾತ ಎಡ್ಡೆ ಉಂಡು ಅಂಚ ಸಿಂಗಲ್ ಉಂಡು ಡಬಲ್ ಉಂಡು ఒక ಫ್ರೆಂಡ್ಸ್ ನಕ್ಲ ಬರ್ತಾರೆ 10 ಜನಕ್ಲ ಅವು ನಂಜ ಮಲ್ಲ ಬೆಡ್ರೂಮ್ ಉಂಡು ಹೌದಾ ಜಾಲಿ ಇರಾಗ ಎಂಚ ಚೇತನ್ ಸೂಪರ್ ನಾಳೆ ಪಾತಿರಲ್ಲ ಕಿಜ್ಜಿ ಪೈಸಾ ವಸೂಲ್ ಹೌದಾ ಇದ್ರೆ ಎಲ್ಲ ಬಿಡ್ತಿದ್ವಿ ಕೆಲವರು ನಮ್ಮ ಮೂಲು ಇರಾಗ ಎಂಚಂಡಿ ರೆಸಾರ್ಟ್ ಸೂಪರ್ ವಿ ಎಂಜಾಯ್ಡ್ ಅ ಲಾಟ್ ಅದಾ ಬೇರೆ ಮಾತ್ರ ಬೇಗ ಜೈದಿರ್ಕೋಣ ರಾತ್ರಿ ಎಂಜಾಯ್ ಲಾಟ್ ಬಂದಾರು ಅದೇ ಒಂದು ಜಾನ್ ಮಾತ್ರ ಲಾಕಿದ್ದು ಫುಲ್ ಪ್ಯಾಕಿಂಗ್ ಮಾತ್ರ ಬಿಸಿ ಇಲ್ಲ ಏ ಗೌತನ್ನ ಎಂಚ ರೆಸಾರ್ಟ್
ಎಂಕ್ಲು ಜಸ್ಟ್ ವಾಕ್ ಪಿದಾಡಿಯ ಮಾತ ಜೋನಿ ರೆಡಿ ಅದು ಪೂರ ಪಿದಾಡಿ ಬರ್ಪಿನ ಪುರ್ತು ತಿಂಡಿ ರೆಡಿ ಅದು ಏನು ಹಾಕ್ಬೋದು ಬರ್ಪಿನ ತಿಂಡಿ ಮಾತ ರೆಡಿ ಅದು ಅದನ್ನ ಕವರ್ ಮಲ್ತೊಂದು ಹಡೆ ಇಂಕಲು ನಮ್ಮ ಬ್ಲಾಗಿಗೆ ಮುಗಿತಲ್ಲ ಚುಕ್ಕಿ ದೀಪ ಇತ್ತತ್ತು ಬೊಕ್ಕ ಮುಗಿತಲ್ಲ ಈಜಂತ ಪೂರ್ ಕೂಡ ಪ್ಲಾನ್ ನೋಡಿ ನೆಕ್ಸ್ಟ್ ಇತ್ತ ಈ ರೆಸಾರ್ಟ್ ಪುಡೊಂಜಿ ಎಂತೆ ಬೋಟಿಂಗ್ ದಡೆ ಪೋಂದಲ್ಲ ಒಲ್ಪ ಪ್ಲೇಸ್ ನಮ್ಮ ಪನ್ಪುಜ ಲೊಕೇಶನ್ ಇಂಕ್ಲೆಗೆ ಪಂಪಿಗೆ ಲೊಕೇಶನ್ ಲಾಸ್ಟ್ ಪನ್ಪ ವಿಡಿಯೋ ಫುಲ್ ತೂಲೆ ಎಂಚಿನ ವಾರಸ ಒಂಜಿ ಲೈಟ್ ಚಿಕ್ಕಮಂಗ್ಳೂರು ಫೀಟ್ ಆತ ಒಂಥರ ಕಾಂಡ ಅವಳು ತರ ಮಡಿಕೇರಿದ ಫೀಲ್ ತಿಕ್ಕನ್ ಕಾಡಲ್ ಹಾಕಿದ ಪಿದೆ ಇಂಚ ತೂನಾಗ ರೋಡ್ ಸೈಡ್ ಡೆ ಜಾಸ್ತಿ ಉಲಾಯಲ ಬರ್ರ ತಿಕ್ಕುಜಿ ನಿಕ್ಲೆಗು ಮಸ್ತ್ ಈಸಿ ಲೊಕೇಶನ್ ಪಾಡೊಂದು ಬತ್ತಾನ ಎಕ್ಸಾಕ್ಟ್ ಲೊಕೇಶನ್ ಕಾಂತ ಉಂತ ಉಂಡು ಆದಂತ ಬಂಗಾರದ ಚೈನ್ ಉಂಡ ನಮಕ್ ತೋಜವನಲ್ಲಿ ಅದೇ ಈ ಬಪ್ಪಂಗ ಮತ್ತೊಂಡತ ರೋಡ್ ಉಂಡು ಈ ರೋಡ್ ಬತ್ತನ ಕಾಂಪ್ಲಿಮೆಂಟರಿ ಅದ್ರ ಧರ್ಮ ತಿಕ್ಕೊಂಡು ತೋರಿ ಇತ್ತ ಕಾಯಿ ಅವಳು ಟ್ರಾನ್ಸ್ಫಾರ್ಮರ್ ಉಂಡು ಕರೆಂಟ್ ಕಂಬ ದರ್ಶನಗೆ ಶೋಲ್ಡರ್ ಬ್ಯಾನ್ಗೆ ಒಂದೇ ಶೋಲ್ಡರ್ ಬ್ಯಾನ್ ಪನ್ಪಿನ ಒಂಜಿ ಬಾರಿ ಒಂಜಿ ಕನ್ಫ್ಯೂಷನ್ ಆಗ್ತದೆ ಅಲ್ಲ ವೈ ಇಂದು ಎಣ್ಣೆಲ್ಲ ಗೋಡೆ ಆನೆ ಕಾಜಾಗಂದಿತ್ತೆ ಮಕ್ಕಳು ತಿಂದು ಖಾಲಿ ಮಾಡಿದ್ದಾರೆ ಹಿಂಗೊಂಚೂರು ಲೋರಿ ಬರ್ತಿದ್ದೀರಿ ನೀವು ಒಂದು ಆನೆ ತಿನ್ಪೆ ಕಾಂಡ ಲಕ್ಕದ ಸುರು ಕೇಳಿ ಹೋಟೆಲ್ ಯಾನು ಪಂತಿಂದ ಅದಕ್ಕೆ ನಾನೇ ಬನ್ಸ ಪರೋಟ ಬರ್ಚ ಪಾಡ ಇಷ್ಟ ಆಗಿತ್ತು ಇಲ್ಲ ಬನ್ಸ ಎಂಚೊಂಡಿ ಸೂಪರ್ ಉಂಟು ಫಸ್ಟ್ ಟೈಮ್ ಸೊ ನಮ್ಮಕ್ಕಿತ್ತೆ ನಮ್ಮ ಗ್ರೀನ್ವುಡ್ ರೆಸಾರ್ಟ್ದ ಇನ್ಫಾರ್ಮೇಶನ್ ಕೊರ್ರೆ ನಮ್ಮೊಟ್ಟಿಗೆ ಪ್ರಶಾಂತ್ ಪೂಜಾರಿ ಉಳ್ಳೇರು ಮುಲ್ತ ಮ್ಯಾನೇಜರ್ ಅದು ಸೊ ಅರಡೊಂಜಿ ರಡ್ಡು ಪಾತಿರ್ಗ ನಮಸ್ಕಾರ ಪಲ್ಲೆ ಸೊ ನಿಕಲ್ನ ರೆಸಾರ್ಟ್ದ ಬಗ್ಗೆ ಒಂಜಿ ಅದೊಂಜಿ ಸ್ಪೆಷಲೈಸೇಷನ್ ಇತ್ತಲ್ಲ ಪನೋಲಿರಿ ಸ್ಪೆಷಲ್ ಪಂಡ ಮುಲ್ಪ ನಮ್ಮ ರೂಮ್ಸ್ ಕಪಲ್ಸೇ ಬರ್ಪಿಲ್ ಮಂದತ್ತೆ ಈತ ಗ್ರೂಪ್ ಬರ ಬರ್ಪುಂಡು ಬಾಯ್ಸ್ ಬರ ಒಂಜಿ 10 ಜನ ಫ್ಯಾಮಿಲಿ ಉಂತುಂಡ ಐಕ್ ಬೋಟ್ ಫೆಸಿಲಿಟಿ ರೂಮ್ಸ್ ಬರ ಉಂಡು ಪಂಡ ಕಪಲ್ಸ್ಗೆ ಬೇತನ ಹಂಚಿದಕ್ಕೆ ಒಂಜಿ 4 ಜನ ಬೆಡ್ ದಂಡು ಐಕ್ ಎಕ್ಸ್ಟ್ರಾ ಬೆಡ್ ಪಾಡ್ವೇರು ಬೊಕ ಸ್ಟೇ ಅದು ಉಪ್ಪನಲ್ಲ ಮುಲ್ಪ ಸ್ವಿಮ್ಮಿಂಗ್ ಫೂಲ್ ಉಂಡು ಎಂಜಾಯ್ ಮಲ್ಪರೆ ಬೊಕ್ಕ ಅಂಚ ರೈನ್ ಡ್ಯಾನ್ಸ್ ಉಂಡು ಬೊಕ್ಕ ಮುಲ್ಪದಲ್ಲ ಫುಡ್ಡುದ ಒಂದು ಪಾರ್ಟಿ ಕಂತ ಮಲ್ಪರೆ ಅಂದ್ರೆ ಆಯ್ತಾ ಪೂರ ನಮ್ಮ ಫೆಸಿಲಿಟಿ ಉಂಟು ಕಿಚನ್ ಫೆಸಿಲಿಟಿ ಉಂಟು ಗ್ಯಾಸ್ ಬರ್ಪುಂಡು ಅದು ಬಾಜಿನ ಪೂರ ಬರ್ಪುಂಡು ಬೊಕ್ಕ ನಂಗೆ ಮೂಲೆ ವಾಟರ್ ಮಲ್ಕೊಂಡಲ್ಲ ನಂಗೆ ಡೇಟ್ ನಂಗೆ 11 o'clock ಮುಟ್ಟ ರಾತ್ರಿ ನಂಗೆ ಫುಡ್ ದಾವಡು ಡ್ರಿಂಕ್ಸ್ ದಾವಡು ಪೂರ ಮೊಗ್ಳು ಮಲ್ತು ಕೊಡ್ತಾರೆ ನಮ್ಮ ಮಲ್ತು ಕೊಡ್ಪ ಮುಲ್ಪ ಪಂಡ ಮೆನು ಪುನ ನಮ್ಮ ಅವಿನ್ ತೂದು ಬತ್ತಿನಕ್ಲೆ ಗೋಡ್ರು ಮಲ್ಪೊಲಿ ರಾತ್ರಿ 11 ಗಂಟೆ ಲಾಸ್ಟ್ ಕಾಂಡ ಕಾಂಡ ನನಗೆಲ್ಲ ಪಂಡ ಬ್ರೇಕ್ಫಾಸ್ಟ್ ಬರ ತಿಕ್ಕೊಂಡು ಬೊಕ್ಕ ಗಮ್ಮತ್ 10 ಗಂಟೆ ಬೊಕ್ಕ ತಿಕ್ಕೊಂಡು ನಂಗೆ ಬೊಕ್ಕ ನಿಗಲ್ ಇತ್ತಿನಾಂಡ ನಿಗಲು ಬೇಗನೆ ಶುರು ಮಲ್ಪೊಲಿ ಗಮ್ಮತ್ ಮಲ್ಪರೆ ಬರ್ತೀನಿ ಎಂಜಾಯ್ಮೆಂಟ್ಗೆ ಬೇಗನೆ ಸ್ಟಾರ್ಟ್ ಮಲ್ಪೊಲಿ ಸೊ ಐತೆ ಮುಲ್ಪ ಟೋಟಲ್ ಅದು ಏತು ರೂಮ್ಸ್ ಅವೈಲೇಬಲ್ ಮುಲ್ಪ ಟೋಟಲ್ ಅದೊಟ್ಟು 10 ಪದ್ರಾಡು ಉಂಡು ಇದೆ ಸಿಂಗಲ್ ಕಪಲ್ಸ್ ಬರ್ಪಿನಾಗಲೇ ಒಂಜಿ 4 ನಿಮಿಷ ಉಂಡು ಬೊಕ್ಕ ನಮ್ಮ ಒಂಜಿ 2-3 ಪಾರ್ಟಿ ಬತ್ತದ ಎಂಜಾಯ್ ಮಲ್ಪಂಡ ಒಂಜಿ ರಡ್ಡು ಉಂಡು ಒಟ್ಟುಕೊಂಡು ಬೊಕ್ಕ ರಡ್ಡು ಜನ ರಡ್ಡು ಫ್ಯಾಮಿಲಿ ಬತ್ತುಕೊಂಡು ಅವು ಒಂಜಿ ರಡ್ಡು ಉಂಡು ಬೊಕ್ಕ ಒಂಜಿ ಸಪ್ರೇಟ್ ಒಂಜಿ ಟ್ರೀ ಹೌಸ್ ಬಂದುಂಡು ಬೊಕ್ಕ ಒಂಜಿ ವುಡನ್ ಹೌಸ್ ಬಂದು ಒಂಜಿ ಉಂಡು ಅವಳು ಹೆಡ್ ಉಂಡು ಅವಳು ನಮ್ಮ ಟ್ರೀ ಹೌಸ್ ಆಕ್ಚುಲಿ ನಮ್ಮ ಇತ್ತ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಲಾಯ್ಕೊಂಡು ಆಯ್ತು ಸ್ಪೇಸ್ ಪೂರ ಲಾಯ್ಕೊಂಡು ಐಟಮ್ಸ್ ಸೊ ಮುಲ್ಪ ಇತ್ತ ಈವೆಂಟ್ ಪೂರ ಮಲ್ಪನ ಒಂಜಿ ಅವಕಾಶ ಉಂಡ ಉಂಡು ಮುಲ್ಪ ಒಂಜಿ ಬರ್ಡೇ ಪಾರ್ಟಿ ಮಲ್ಪನಾಂಡ ಒಂಜಿ ರಿಸೆಪ್ಷನ್ ಒಂಜಿ ಮೆಹಂದಿ ಫಂಕ್ಷನ್ ಪೂರ ಇತ್ತು ಮುಲ್ಪ ನಮ್ಮ ನೆತ್ತ ಉಲಾಯ್ಡೆ ನಮ್ಮ ಗ್ರೀನ್ವುಡ್ ನೆತ್ತ ಉಲಾಯ್ಡೆ ಒಂಜಿ ಮಲ್ಪನ 250 ಜನ ಕೆಪಾಸಿಟಿ ಉಂಡು ಬೊಕ್ಕ ಜಾಸ್ತಿ ಬಣ್ಣ ರೆಡಿ ಆವೊಂದುಂಡು ಪಿದಾಯ್ಡೆ ಒಂಜಿ 1,000 ಜನತ ಕೆಪಾಸಿಟಿ ಪಾರ್ಕಿಂಗ್ ಒಂಜಿ 250 ಗಾಡಿ ಉಂಟು ಅಂತ ಪ್ಲೇಸ್ ತಂದು ಆಯ್ತು 250 ಗಾಡಿ ಉಂಟು 250 ಗಾಡಿ ಉಂಟು ಐತೆ ಮುಲ್ಪ ಐತೆ ಪೂಲ್ ಉಂಡು ಸೈಕಲ್ ಲಿಮಿಟೇಷನ್ ಉಂಡು 8 ಪೊರ್ತು ಮುಟ್ಟ ಪೂಲ್ ಪಂಡ ನಮ್ಮತ್ತೆ ಬುಕ್ ಮಾಡ್ತಿ ಕೊಡ್ಲೆ ಇದ ಡೇಕ್ ಬಂದಾಗ ಗೊತ್ತಿಲ್ಲ ಟೈಮ್ ನೈಟ್ ಇಗ್ಲ ಮುಲ್ಪ 10 ಗಂಟೆ ಮುಟ್ಟ ಕೊರ್ಪುಂಡು ಕಾರಣ ಬೇಗನೆ ಮುಲ್ಪ ಎಂಜಾಯ್ ಮಲ್ಪನಾಗಲೇ ಮಲ್ಪೊಲೆ ಬೊಕ್ಕ ನೆಟ್ ಸ್ಪೆಸಿಲಿಟಿ ಜಿಮ್ ಪುರ
ವರ್ಕೌಟ್ ಮಾಡ್ಕೊಂಡಾಗಲೇ ಜಿಮ್ದ ವ್ಯವಸ್ಥೆ ಉಂಟು ಸೈಡ್ ಉಂಟು ಅದಕ್ಕೆ ಚೂರು ಟೈಮಿಂಗ್ಸ್ ಉಂಟು ನೈಟ್ ಲೇಟ್ ನೈಟ್ ಪಂಡ ಬತ್ತಿನಕ್ಲೆಗು ಕಾಂಪ್ಲಿಮೆಂಟರಿ ಅದು ಜಿಮ್ ಐತೆ ಜಿಮ್ ವರ್ಕೌಟ್ ಉಂಟು ಮುಲ್ಪ ಸೈಡ್ ನೆಟ್ ಉಂಟು ಅಟ್ಯಾಚ್ಡ್ ಉಂಟು ಐಟ್ಲ ಟೈಮಿಂಗ್ಸ್ ಪೂರ ಉಂಟು ಅವಳು ವರ್ಕೌಟ್ ಪೂರ ಮಾಡ್ಕೊಳ್ಳಿ ಗೇಮ್ ಆಕ್ಟಿವಿಟೀಸ್ ಪೂರ ಗೇಮ್ ಆಡಿ ಫುಟ್ಬಾಲ್ ಜೋಕ್ಲೆ ಬರ ಗೊಬ್ಬನಾಡ ಫುಟ್ಬಾಲ್ ಬಕ್ಕ ಬಿದ ಇಟ್ಲ ಪಾಡ್ದೇರು ನಮ್ಮ ವಾಲಿಬಾಲ್ದ ಪಾಡ್ದೇರು ಶಟ್ಲ್ ಕೋಟ್ಲ ಉಂಟು ಫ್ಯಾಮಿಲಿ ಬರೋ ಎಂಜಾಯ್ಮೆಂಟ್ ಗೊಬ್ಬನಾಡ ಗೊಬ್ಬಲಿ ಸೊ ಎಂಕುಲ್ಲ ಇಡೇ ಬರ್ತದ ಮಸ್ತ್ ಎಂಜಾಯ್ ಮಲ್ತ ಇದು ಔಟ್ಡೋರ್ ಗೇಮ್ ಆವಡು ಇಂಡೋರ್ ಗೇಮ್ಸ್ ಆವಡು ಸ್ವಿಮ್ಮಿಂಗ್ ಪೂಲ್ ಆವಡು ರೈನ್ ಡ್ಯಾನ್ಸ್ ಆವಡು ಲಿಟ್ರಲಿ ಎವ್ರಿಥಿಂಗ್ ನಮ್ಮ ಇತ್ತಿನ ವುಡನ್ ರೂಮ್ ಇತ್ತಿನ ಆ್ಯಕ್ಚುಲಿ ಸೂಪರ್ ಇತ್ತು ಎಂಕ್ಲೆಗೆ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಮುಲ್ಪ ಎ ಸಿ ಅವು ಒಂದು ಪೂರ ಫ್ರಮ್ ಲೋ ಲೆವೆಲ್ ಟು ಹೈ ಲೆವೆಲ್ ಪೂರ ಫೆಸಿಲಿಟಿ ಉಂಡು ಒಂಜಿ ಬುಡಂದೆ ಸೊ ನಿಕ್ಲೆಗೆ ನಮ್ಮ ದಾದ ಸಜೆಸ್ಟ್ ಮಲ್ಪೊಂಡು ಪಂಡ ನಿಕುಲ್ಲ ಬಲೆ ನಿಖಲ್ ನಕ್ಲೇನು ಲೇತೊಂದ್ಲ ಬಲೆ ಸೊ ಇಡೆಗೆ ಎಂಕಲ ಗ್ರೀನ್ ವುಡ್ ರೆಸಾರ್ಟ್ ದ ಇಂಚಿನ ಬ್ಲಾಗ್ ಉಂಡು ಇಡೆಗೆ ಹೆಣ್ಣು ಮಲ್ತೊಂದಿಲ್ಲ ಎಂಕ್ಲಂತೂ ಮಸ್ತ್ ಎಂಜಾಯ್ ಮಾಡ್ದ ನಿಕ್ಲೆಗ್ಲ ಈ ಪ್ಲೇಸಿಗೆ ಬರ್ರ ಇತ್ತನ್ ಬಂದು ಇತ್ತಂಡ ಲೊಕೇಶನ್ ಇಂಕ್ಲೂ ಬೋಡಂಡ ಡಿಸ್ಕ್ರಿಪ್ಷನ್ ಪಾಡುವ ಸೂಪರ್ ಪ್ಲೇಸ್ ಇಲ್ಲಿ ಸಜೆಸ್ಟ್ ಮಾಡ್ಕೊಂಡು ಇಂಚಿನ ಆಸಮ್ ಆದುಂಡು ಎಂಕ್ಲು ಹೆವಿ ಎಂಜಾಯ್ ಮಲ್ದ ನಿಕುಲ ಬಲೆ ನಿಕಲ ಫ್ರೆಂಡ್ಸ್ ಆ್ಯಂಡ್ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲೆಲ್ಲ ತೊಂಬಲೆ ಅಂಚೆನೆ ಇಂಚಿನ ಕಾಂಟೆಂಟ್ಸ್ಗೆ ನನ್ನ ಹತ್ರ ಫಾಲೋ ಮಲ್ತೊಂದಿತ್ಲೆ ನಮ್ಮ ಮೀಡಿಯಾ ಸೊ ಸೈನಿಂಗ್ ಆಫ್ ಫ್ರಮ್ ನಮ್ಮ ಮೀಡಿಯಾ ಗ್ರೀನ್ವುಡ್ ನಮ್ಮ ಮೀಡಿಯಾ